ಮುಲ್ಪನೆ ತೂಲೆ ನಮ್ಮ ಕುಕ್ಕುದ ಮರಟ್ ಕುಂಬುಡಾತಿನಿ ಕಲ್ಜಿಗ ಪೇರು ಬಲೆ ನಿಕುಲ್ಲ ತೂಲೆ ಒಂಜಿ ಗಳಿಗೆ. ಇನಿ ನಮ್ಮ ತೋಟಗ್ ಪೋಯೆರ ಮಸ್ತ್ ದಿನ ಉಂಡು ಒಂತೆ ಬರ್ಸ ಪೂರ ಬರೊಂದಿತ್ತು ಒಂತೆ ಬರ್ಸ ಬತ್ತುಂಡ ಒಂತೆ ಪೋಯೆರ್ಲ ಆಪುಜಿ. ನಮ್ಮ ತೋಟಡ್ ಪೂರ ದಾದ ಪೂರ ಉಂಡು ನಿಕ್ಲೆ ತೋಯಿಪವೆ. ಒಂಜಿ ಪೇರಳದ ಮರ ಉಂಡು ಐನ್ ಕಡ್ತುನು ಪಂಡ ತೋಟದ ಮಧ್ಯಡ್ ಪೂರ ಮರಕುಲು ಪೆರಲಿ ಪೇರಳದ ಅಂಡಲ ಒಂಥರ ಕಾಟ್ ಪೇರಳ ಮಸ್ತ್ ಪೇರಳ ಆಪುಂಡು ಐಟ್ ನಿಕ್ಲೆ ತೋಯಿಪವೆ ಐನ್ ಒಂಜಿ ಐನ್ ಮಾತ್ರ ಕಟ್ ಮಲ್ತ ಎಂಕುಲು ಒಂಚೂರು ಕಟ್ ಮಲ್ತುಂಡ ಪಂಡ ಅವು ತೋಟದ ಉಲಾಯಿಡ್ ಪೂರ ನೆರೆಲ್ ಜಾಸ್ತಿ ಇಪ್ಪೆರೆ ಅಲ್ಲತೆ. ಮಲ್ಲ ದೈಕ್ಲು ಮಲ್ಲ ದೈಕ್ಲು ಪೂರ ದಾದೆಕ್ ಅವು ಉಂದು ಆಪುಂಡು ತೂಲೆ ಇಂತೆ ಕಟ್ ಮಲ್ತುದು ಒಂಥರ ತೆಗ್ರುದುಂಡು ಮಾತ್ರ ಶೋಕುಡೆ ಗ್ರಾಫ್ಟಿಂಗ್ ಮಲ್ತಿಲೆಕ ಆತುಂಡು ಪಂಡ ಒಂಜಿ ಕಸಿ ಕಟ್ಲೆ ಕಸಿ ಕಟ್ಟುನು ಬೇತೆ ಅತ್ತ್. ಉಂದು ತೂಲೆ ನಮ್ಮ ಊರುದ ದೈಕ್ಲೆನ್ ಒಂತೆ ಕಳಪು ಪಾಡ್ದನ ಪಂಡ ನಂಕ್ ತೋಟದ ಇಡೆ ದೈ ದೀಯೆರೆ ಎಡ್ಡೆ ಆಪುಂಡು. ನಮ್ಮ ಒಂತೆ ಊರುದ ದೈಲ ಉಂಡಾತೆ ಜಾಸ್ತಿ ಮಂಗಳನೆ ಇಪ್ಪುನು ಆಂಡ ಊರುದಲ ಉಂಡು ಊರುದೆಗ್ ಊರುದ ದೈಕ್ಲೆ ಪಾಂಡ ಎಡ್ಡೆ ಆಪುಂಡು. ಅವು ನಮ್ಮನೆದ ತೋಟದ ನೆನ್ನೆ ದೀಪುನು. ಉಂದು ತೂಲೆ ಒಂಜಿ ಕಂಗ್ದ ನೆತ್ತ ಉಲಾಯಿ ಪಜಿರ್ ಕೊಡಿತುನು ಎಂಚಲ ಕೊಡಿಪುಂಡು ಅತೆ ಇಟ್ಟೆಲ ಪಜಿರ್ ನೇಜಿದ ಲೆಕ ಉಂಡು ಆಂಡ ಪಜಿರ್ ಅವು ಮಾತ್ರ. ನೆಕ್ಕ್ ನಮ ಒಂತೆ ಒಂತೆ ನೆತ್ತದ ಪೊಡಿ ಗೊಬ್ಬರದ ಪೂರ ಪಾಡ್ಂಡ ಎಡ್ಡೆ ಆಪುಂಡು. ಮೂಲೊಂಜಿ ನೆತ್ತ ಉಂಡು ಮಣೊಲಿದ ಅವು ಮಸ್ತ್ ಆದಿತ್ತುಂಡು ಅವ್ಲು ಪಂಡ ತಾರೆಗ್ ಪೋತುಂಡು ತೂಲೆ ಎಲ್ಲೆಲ್ಲ್ಯ ತಾರೆ ಪಂಡ ಒಂತೆ ಡೇಂಜರ್ ಅವು ಐತ ಕೊಡಿನ್ ಪೂರ ಅಂದು ಮಿತ್ತ್ ಬರಂದಿಲೆಕ ತೂಪುಂಡು. ಅಂಚನೆ ಮೂಲೊಂಜಿ ಪುನರ್ ಪುಳಿತ ದೈ ದೈ ಅತ್ತ್ ಮಲ್ಲ ಮರನೇ ಉಂಡು. ನಮ್ಮ ಇಲ್ಲದಲ್ಪ ಪುನರ್ ಪುಳಿತ ಎಲ್ಯ ದೈ ಉಂಡತೆ ಅವು ಕಸಿತ ಉಂದು ಮಾತ್ರ ಕಾಟ್ ಬಹುಶಃ ಇಂದು ಪೂರ ಕೊನತ್ ಪಾಡ್ದಿನ ಮಲ್ಲೆ ಆತುಂಡು ಆಂಡ ಐಟ್ ಆತಿಜಿ ದಾಲ ನೆಕ್ಸ್ಟ್ ಆಪುಂಡ ದಾನ್ನ. ಅಂಚನೆ ಅವ್ಲೊಂಜಿ ಕುಕ್ಕುದಲ ಮರಲ ಉಂಡು ಕಸಿ ಕುಕ್ಕುದ ಐಟ್ ಒಂಜಿ ಒಂಜಿ ಆತುಂಡು ಮಲ್ಲ ಆತುಜಿ ಮಸ್ತ್. ನಮ್ಮ ಮೂಲು ಕಾಟ್ ಕುಕ್ಕು ಮಸ್ತ್ ಆತುಂಡು ಇಲ್ಲ ಕೈತಲ್ ತೂಲೆ ತೇಯತ್ತಲ ಆತುಂಡು. ತೋಟದಲ ಪಜಿರ್ಲ ಬೈದುಂಡು ಇತ್ತೆ ಪೂರ ದೆಪ್ಪದ ಒಂಜಿ ರಡ್ಡ್ ಮೂಜಿ ಸರ್ತಿ ದೆಪ್ಪದಾಂಡ್ ಒರ ಮರ್ದ್ ಪಾಡ್ದಾಂಡ್ ಬೊಕ ನೆಟ್ಟುಲ ದೆಪ್ಪದಾಂಡ್. ಆಂಡಲ ಅವು ರಡ್ಡ್ ಬರ್ಸ ಬತ್ತಿ ಕೂಡ್ಲೆ ಬಾರಿ ಶೋಕುಡೆ ಬತ್ತ್ ಆಪುಂಡು. ಉಂದು ತೂಲೆ ನಮ್ಮ ಕರ್ಂಬುದ ಕರ್ಂಬುದಲ ಸುದೆತ್ತ ಬರಿಟೇ ಆವೊಡುಂದಿಜ್ಜಿ ನಮ್ಮಲ್ಪಲ ಆಪುಂಡು. ಎಂಕುಲು ದುಂಬು ಮಸ್ತ್ ಮಲ್ತೊಂದಿತ್ತ ಪಂಡ ಮಾರಿಯರತ್ತ್ ಇಲ್ಲಡ್ ಈ ಚೌತಿದಪ್ಪ ಪತ ಆತಿನ ಪೂರ ಒಂಜಿ ನಡ್ದು ಪುಂಡ ಅವು ಏತಲ ಆಪುಂಡು. ಮುಲ್ಲ ಒಂಜಿ ಇಲ್ಲಡ್ ಏರ್ಲ ತಿನ್ಪುಜೆರ್ ಆಂಡ ಒಂಜಿ ಒಯ್ಕಲ್ನ ಆಪುಂಡು. ಈ ಚೌತಿದ ಟೈಮ್ ಆಂಡ ನಮ ಅಂಗಡಿರ್ದ್ ಕನವೊಡುಂದಿಜ್ಜಿ ಇಲ್ಲಡೆ ಮಲ್ಪೊಲಿ. ಉಂತದ ಸುಂಟನ್ ಪೂರ ಉಂಡು ಅವು ಪೂರ ಇತ್ತೆ ಪಾಡ್ದ್ ಆತುಂಡು. ನೆಕ್ಕ್ ಪೂರ ಸುಂಟನ್ ಪಂಡ ಎಡ್ಡೆ ಆಪುಂಡು ದೈಕ್ಲೆಗ್ ಪೂರ ಮಸ್ತ್ ಮಸ್ತ್ ಪಂಡೆ ಅವು ಕೆಲವೆರ್ ಪನ್ಪೆರ್ ಗೊಬ್ಬರಲ ಪಾಡು ಖಾಲಿ ಸುಂಟನ್ ಅತ್ತ ಒಂದ್ ಗೊಬ್ಬರಲ ಪಾಂಡ ಬಾರಿ ಎಡ್ಡೆನೆ. ಅಂಚ ಯಾನ್ ನಿಕಲ್ಡ ಪಂಡೆ ಅತ್ತ ಈ ಕುಕ್ಕುದ ಮರಟ್ ಕುಂಬುಡಾತುಂಡು ಅವು ಮೂಲೆ ತೂಲೆ ನಮ್ಮ ಬಿತ್ತಿಲ್ಡೆ ಆತಿನಿ. ಕುಕ್ಕುದ ಮರಟ್ ನಿಜವಾದ್ ಕುಂಬುಡ ಆಪುಜಿ ಕಲ್ಜಿಗ ಆಂಡಲ ಆತಿಜಿ ಸದ್ಯಗ್ ಯಾನ್ ಅವು ಒಂಜಿ ದೈ ಪೋತುಂಡು ಐತ ಒಂಜಿ ಬೂರು ಕುಕ್ಕುದ ಮರಕ್ ಪೋತುಂಡು. ಪೋಯಿ ಸರ್ತಿ ಬೇಸೊಪ್ಪುಡು ಬೊಕ ಬೊಕೊಂಜಿ ಮರಟ್ ಪೂರ ಪೋತುಂಡು. ಈ ಕುಂಬುಡ ಉಂಡತೆ ಮರಟ್ ಪೂರ ಪೋಂಡ ಮಸ್ತ್ ಆಪುಂಡು ಐಟ್ ಮರಟ್ಟೆ ಬೋಡು ನಮ್ಮ ನೆಲಟ್ಟ್ ಬುಡ್ರೆ ಬಲ್ಲಿ. ಉಂದು ತೂಲೆ ನಮ್ಮ ಈ ಕುಕ್ಕುದ ಒಂಜಿ ಎಲ್ಯ ಮರ ಮಲ್ಲ ಅತ್ತ್ ದೈಂದ್ ಪನ್ಲೆ ಐಟ್ ದಾಲ ಕುಕ್ಕು ಆತಿಜಿ ತೋರ್ತು ಐತ ಮಿತ್ತೇ ಪೋತುಂಡು ಬಳ್ಳಿ ಬಳ್ಳಿ ಪೋಯಿನ ತೂತ ಎಂಕುಲು ಆಂಡ ಅವು ಐಕೆ ಮರಕ್ಕೆ ಪೋಂಡ ಯಾನ್ ನೆಕ್ಕ್ ಪೋಂಡ ಎಡ್ಡೆ ಎನ್ನೊಂದಿತ್ತೆ ನಮ್ಮ ಬೇವು ಸೊಪ್ಪುದ ಐಟ್ ಅಂದನ ಪೋಯಿ ಸರ್ತಿ ಮಸ್ತ್ ಆತುಂಡು. ಬೊಕ ಏತ್ ಮಲ್ಲ ಮರ ಉಂಡು ಐಟ್ ಮಸ್ತ್ ಪೋಂಡ ಎಡ್ಡೆ ಆಪುಂಡು ಮರಟ್ಟ್ ಮಾತ್ರ ಕಂಡಬಟ್ಟೆ ಆಪುಂಡು. ನಮ ಇಂಚನೆ ಬುಡ್ಪುಂಡು ಹಿಡ್ದು ಅವೆನ್ ಬಹುಶಃ ಕೆಲವು ಈ ಬ ನೆತ್ತ ಲೆಕ್ಕ ಚಪ್ಪರದ ಲೆಕ್ಕ ಮಲ್ತ್ ನಡ್ಪೆರ್ ತೋಜುಂಡು. ನಮ್ಮಲ್ಪ ಪಂಡ ಉಂದು ಅಡೆಗೆ ಕೊಡಿತಿನಿ ನಮ್ಮದೆಲ್ಲ ಬಿತ್ತ್ ಪಾಡ್ದಿನ ಅತ್ತ್ ಅಂಚಿ ದಕ್ಕುದು ಬುಡ್ತಿನ ಕೆಲವು ಕೊಡಿಪುಂಡತ್ತೆ ಅಂಚ ಆತಿನಿಟೆ ಮಸ್ತ್ ಆಪುಂಡು ಏತಲ. ಬೊಕ ಐಟೆ ಪೂರ ಸುಂಟರ್ ಪೂರ ಪಾಡೊಂದಿತ್ತ ಅತ್ತೆ ದೈಕ್ಲೆಗ್ ಪೂರ ಅಂಚ ಅವು ಪೂರ ಐನ್ ಒಯ್ತೊಂದು ತೂಲೆ ಐಟ್ ಒಂಜಿ ನಾಲೈನ್ ಆತ್ಂಡ್ ಮಸ್ತ್ ಆತಿಜಿ. ಬೇವು ಸೊಪ್ಪುದ ನೆಟ್ಟಾದ್ರೆ ಕಂಡಬಟ್ಟೆ ಆತುಂಡು ಮಸ್ತ್ ಆತುಂಡು ಏತುಲ. ಈ ಸರ್ತಿ ನೆಟ್ಟ್ ಮಲ್ಲ ಆತಿಜಿ ಪಂಡ ಅಂಚಿ ಇಂಚಿ ಪೂರ ಪೋತುಂಡು ಅಂಚ ನನಲ ಆಪುಂಡ ದಾನ್ನ. ಅಂಚನೆ ನಿಕುಲು ನನ ಮರಟ್ಟ್ ಆತಿನದಂಡ ನಿರ್ಪುನು ಬೊಡ್ಚಿ ಯಾನ್ ದುಂಬೆ ಪನೊಂದುಲ್ಲೆ ಕುಕ್ಕುದ ಮರಟ್ಟ್ ಪೋತಿನಿ ಬಳ್ಳಿ ಐತ ಬಳ್ಳಿ ಬಳ್ಳಿ ತೂಲೆ ಯಾನ್ ತೋಯಿಪಾವೆ ಐತ ಬಳ್ಳಿ ತಿರ್ತುಡೆ ಪೋತಿನಿ. ನಿಕುಲ್ಲ ಕುಂಬುಡ ಮಿನಿ ಮಲ್ಪುವರಂತ ಒವ್ವನ್ನ ಒಂಜಿ ಮರಕ್ಕ್ ಬುಡ್ಲಿ ಐತ ಬಳ್ಳಿನ್ ಮರಕ್ಕ್ ಬುಡಿಯರ ಐಟ್ ಏತಲ ಆಪುಂಡು. ಐಕ್ ನಮ್ಮ ಬೊಕ ದಾಲ ಮಲ್ಲ ದಾಲ ಮಲ್ಪೊಡು ತೂಲೆ ಬಳ್ಳಿದಲೆ ಅವು ದಪ್ಪೊಡು ಪೋತುಂಡು ಅವು ತಿರ್ತಿಡ್ದು ಪೋಂದು ಅವು ಎಲ್ಲಿಡ್ ಪೋಪಿ ಪೋನಗನೆ ಅಂದಾಜೆ ಮಲ್ತೆ ಎಂಕುಲು ಅವು ಐಕೆ ಪೋಪುಂಡು ಮರಕ್ ಪೋಂಡಾನಿ ಎಡ್ಡೆ ಐಕ್ ಎಂಕುಲು ಓಟುಗು ಪೋವೊಂದುಲ್ಲ ಓಟುದ ಬಾರಿ ಎಂಕ್ ಉಂಡತೆ ಉಂದು ಶಾಲೆಡ್ ಬೊಕ ಈ ಗವರ್ಮೆಂಟ್ ಶಾಲೆಲ್ ಪೂರ ಏತ್ ಆನ್ಲೈನ್ ಜೀರ್ಣೋದ್ಧಾರ ಮಲ್ಪುಜೆರ್ ಅಂಚನೆ ಇಪ್ಪುಂಡು ಓಟು ಪಾಡ್ದಾಂಡ್ ಎಂಕಲ್ನ ಪಿದಾಡಿಯ ಎಂಕುಲು ಸಾದಿಡ್ ಮನ್ನ ಎಂಕುಲು ನಮ್ಮ ಚಿಕ್ಕಿನ ಇಲ್ಲ ಉಂಡು ಎನ್ನ ಅಮ್ಮನ ಮೆಗ್ದಿನ ಅಂಚ ಎಂಕಲ್ನ ಹಿರಿಯಾರ್ನ ಉಂಡಾರಿ ಉಂದುದಲ್ಲಿ ರಬ್ಬರ್ದ ಕುಂಟತ್ತು ಅವು ರಬ್ಬರ್ದ ಶೀಟ್ ಅಕುಲು ಮಲ್ತಿನಕ್ಕೆ. ಮುಲ್ಪ ಅವಂತೆ ಸಾದಿಡೆ ಏನಿಡ್ದಾರ ಒಂಜಿ ಚಿಕ್ಕಿನ ಒಂಜಿ ತೂದು ಬರ್ಕಂದು ಪೋಂದುಲ್ಲ. ಒಂಜಿ ಅವ್ಲು ಪೇರಳದ ಬೊಕ ಒಂತೆ ಕಷಿ ಆದನ್ನ. ಬೊಕೊಂಜಿ ಅವ್ಲು ಎಂಕ ಮ ತಾರೆದ ನೆಕ್ಕ್ ಪೂರ ಇಷ್ಟ ಆಂಡ್. ಅವು ಈ ಏಯ್ಪಂಜಿ ಪೂರ ಬರಂದಿಲೆಕ ಅಕ್ಲು ಒಂಜಿ ಬೇಲಿದ ಲೆಕ, ಬೇಲಿ ಅತ್ತ್, ಒಂಜಿ ಕುಂಟುನು ಇಂಚ ಕಟ್ಟುದು ಉಡುಪುನು. ಅವು ಯಾನ್ ದೀಜ ಅಂದ್ ನನೊರ ತೊಯ್ಪವೆ ಇಂಚ ಅಂದು ಪಂಡ ಏರೆಗ್ಲ ಏಯ್ಪಂಜಿದ ಉಪದ್ರ ಇತ್ತುಂಡ ಮಲ್ಪಲೆ. ತುಲಿ ಮೇರ್ ಚಿಕ್ಕಿ ಮೇರೆ ತೊಯ್ಪದಿತ್ತೆ. ಮೂಲು ಆನಿ ಸರ್ತಿ ಎಂಕ್ಲು ಒಂಜಿ ಇಲ್ಲೊಕ್ಕೆಲ್ ಪೋದಿತ್ತ ಯಾರ್ನ ಮಗನ ಅಂಚ ಅರೆಡ ಪಾತೆರ್ದ್ ಬತ್ತೀನಿ. ಹಿರಿಯಕ್ಲ್ಡ ಒಂಜಿ ಪಾತೆರ್ನ ಒಂಜಿ ಖುಷಿ ಆಪುಂಡು. ಉಂದು ಕಾಂಡೆ ತುಲೆ ಎಂಕ್ಲು ಉಪ್ಪಿಟ್ಟು ಮಲ್ತೊಂದುಲ್ಲೆನ್. ಪಂಡ ಬೇಲೆದಕ್ಲು ಇಜ್ಜಿಂದ್ ಬಂದಿತ್ತೆರ್, ಆನಿ ಬೈದೆರ್, ಅಂಚ ಅಕ್ಲೆ ಮಲ್ತುನು. ಅವು ಯಾನ್ ಐನ್ ದೀದ್ ಬನ್ನಗ ಒಂಚೂರು ಕರಿಂಚಿನ ತುಲೆ ಪನೀತ್ ದಾಲಾತ್ ಜನಂದು ಉದುರು ಉದುರಾದ್ ಮಲ್ಪೆರೆ ಶೋಕ್ ಆಪುಂಡು. ಯಾನ್ ಐತ ರೆಸಿಪಿ ಪಾಡ್ದಿತ್ತೆ. ಪಂಡ ಎಂಕ್ಲ ಬೊಕ್ಕೊಂಜಿ ಚಾನಲ್ಡ್ ಪಾಡ್ದ. ಒಂಜಿ ವೇಳೆ ಯಾರೆಲ್ಲ ತೂಯಿಜಾರ ದಾಯೆ ಮಲ್ತುದುಲ್ಲೆ, ಬಾರಿ ಶೋಕ್ ಆಪುಂಡು. ಪಂಡ ನಮ್ಮ ನೀರುನು ಕೊದಿಯರೆ ದೀವೊಡು ಫಸ್ಟ್. ಐಡ್ದ್ ನೀರ್ನ್ ಒಂತೊಂತೆನೆ ಪಾಡುನು. ಉಂದು ಇಂಚ ಪಾಡ್ದಾದ್ ನಮ್ಮ ಒಗ್ಗರಣೆ ದೀಪತ್ತೆ. ಐಡ್ದ್ ಬೊಕ್ಕ ನೆಲ್ಲ ಪಾಡೊಡು. ಐಡ್ದ್ ನೀರ್ನ್ ಪಾಡೊಂದು ಪೋಪುಂಡು. ಅವು ಉದುರು ಉದುರಾದ್ ಉಪ್ಪುಂಡು. ಪಂಚ ಸಕ್ಕರೆಲ ಪೂರ ಪಾಂಡ ಶೋಕ್ ಆಪುಂಡು. ಅಂಚ ಅವೆನ್ ಪೂರ ತೊಯ್ಪಾವುಜಿ ಯಾನ್. ಕಡಲೆಲ ಪಂಡ ಬಾರಿ ಶೋಕ್ ಆಪುಂಡು. ಶೇಂಗಾ ಅನ್ಪೆರ್ದಲೆ ಉಂದು ಉಪ್ಪಿಟ್ಟತ್ತು, ಸಜ್ಜಿಗೆ ಅನ್ಪೇರು ನೆಕ್ ಬೇತೆ. ಸಜ್ಜಿಗೆ ಪಂಡ ನಮ್ಮ ಕುಡ್ಲದಂಚಿ ಪೂರ ಪೊಕ್ಕಡೆ ಕಿರ್ಮುನೆಗ್ಲ ಸಜ್ಜಿಗೆ ಅಂದ್ ಪನ್ಪೆರ್. ನೆಕ್ಸ್ಟ್ ಉಂದೊಂದು ಏಪಲ ಸಂಕ್ರಾಂತಿದಪ್ಪ ಅಗೇಲ್ ಉಂಡು ಪನೊಂದಿತ್ತೆನ್. ಉಂದು ಅಗೇಲ್ ಮರಂದ ಸಂಕ್ರಾಂತಿದಾನಿ. ಇನಿ ಈ ಸರ್ತಿ ಒಂತೆ ಜನ ಬೈದೆರ್, ಪಲವರ ಕಡಿಮೆ ಇಪ್ಪುವೆರ್. ನೆಕ್ಸ್ಟ್ ತುಲೆ ಐತ ಯಾನ್ ವೀಡಿಯೋ ಬೇತೆ ಬೋಡು ನನ್ನ ನಿಕುಲು ಚಾನಲ್ಡ್ ತೂವೊಲಿ ನೆಟ್ಟೆ. ಅವು ಕುಕ್ಕುದದೈ, ಅವು ಕಸಿ ಕುಕ್ಕು ಮಲ್ಲಿಕಾಗೆ. ಅದರ ಪುಳಿ ಪಂಡ ಪುಳಿ.